ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗ್ಲ ಸ್ವಾಗತ. ಇನಿ ನಮ್ಮ ಕೆಡ್ಡಸದ ದಿನತಾನಿ ಮನ್ಪುನಂಚಿತ್ನ ಕುಡು ಅರಿ ಪೊಡಿನಿ ಎಂಚ ಮಲ್ಪುನ್ ಪಂಡದು ಕಲ್ತೊನ್ಗ. ಒಂದು ಸಾಧಾರಣವಾದ ಏರೆಗ್ಲ ಗೊತ್ತಿಪ್ಪುಜಿ, ಇಲ್ಲಡೆ ಹಿರಿಯಕುಲು ಇತ್ತೆರಂದಾಂಡ ಅಕ್ಲೆಗ್ ಮಾತ್ರ ಗೊತ್ತಿಪ್ಪುಂಡು ಈ ಕುಡು ಅರಿ ಪೊಡಿ ಮಲ್ಪುನವು. ದುಂಬು ಪೂರ ಮಲ್ತೊಂದಿತ್ತೆರ್, ಇತ್ತೆ ಮಲ್ಪುಜೆರ್ ಏರ್ಲ. ಗೊತ್ತುಲ ಉಪ್ಪುಜಿ, ವಿಷಯ ಗೊತ್ತುಪ್ಪುಜಿ ಇನ್ನ ಪಂಡದು ಇಂದೆನ್ ದಾಯ ಮಲ್ಪೆರ್ ಎಂಚ ಮಲ್ಪೆರ್ ಪಂಡದ್ಲ ಗೊತ್ತಿಪ್ಪುಜಿ. ಯಾನ್ಲ ಕೇಂದ್ ತೆರಿದೇ ನಿಕ್ಲೆಗ್ ಪನೊಂದುಲ್ಲ, ಎಂಕಲ ಗೊತ್ತಿಜ್ಜಂಡ ಎಂಚ ಮಲ್ಪುನ್ ಪಂಡದು. ಆಂಡ ಕೆಡ್ಡಸ ಬನ್ನಗ ಐತ ಈನ ವಿಷಯದಾದ ಕೆಡ್ಡಸ ದಾಯ ಆಚರಿಸವನು ನಮ ಐತ ಒಂಜಿ ವಿಶೇಷತೆ ಈನ ಪಂಡದು ಯಾನ್ಲ ಕೇಂದ್ ತೆರಿದೇ ನಿಕ್ಲೆಗ್ ನಿಕ್ಲೆಗ್ಲ ತೋಜಾಗ ಎಂಕ್ ಗೊತ್ತಿತ್ತಿನೇನು ನಿಕ್ಲೆಗ್ಲ ಪಂದು ಕೊರ್ಕ ನಿಕ್ಲೆಗ್ಲ ಒಂಚೂರು ಯೂಸ್ ಆವು ಪಂಡದು ಈ ಕುಡುವರಿ ಪೊಡಿನ ನಿಕ್ಲೆಗ್ ಯಾನ್ ಮಲ್ತ್ ತೋಜಾಂದುಲ್ಲೆ. ಮಸ್ತ್ ಈಸಿ ತೊಂದರೆ ಇಜ್ಜಿ ನಿಕ್ಲೆಗ್. ಮೂಜಿ ದಿನತ ಕೆಡ್ಡಸಡ್ ಒಂಜಿ ದಿನ ಆಂಡಲ ಈ ಕುಡುವರಿ ಪೊಡಿನ ಮಲ್ತ್ ತಿನ್ಲೆ ನಿಕುಲು, ಬಾರಿ ಎಡ್ಡೆ ಹೆಲ್ತ್ಗ್. ವರ್ಷಡ್ ಒರಾಂಡಲ ಈ ಕುಡುವರಿ ಪೊಡಿನ ನಮ್ಮ ತಿನ್ನೋಡಿಗೆ. ಓಕೆ ಅಂಚಾಂಡ ಇತ್ತೆ ಸುರು ಮನ್ಪುಗ. ಐಕ್ ಏನ ಪೂರ ಸಾಮಾನು ಬೋಡೊಂದುಲ್ಲ ನಿಕ್ಲೆಗ್ ಏನ್ ತೋಜಾವೆ. ಮುಲ್ಪ ಯಾನ್ ಒಂಜಿ ಅರ್ಧ ಕಪ್ಪುದಾತ್ ಕುಡುದ ತಂದೆ ಎಲ್ಯ ಕಪ್ಪುಡು, ಬೊಕ ಅವೇ ಅಳತೆದ ಕಪ್ಪುಡು ಒಂಜಿ ಕಪ್ಪುದಾತ್ ಉರ್ಪೆಲರಿ, ಬೊಕ ಒಂಜಿ ಕಾಲು ಕಪ್ಪುದಾತ್ ಬೆಲ್ಲ, ಐದು ಬೊಕ ಒಂಜಿ ಅರ್ಧ ಕಪ್ಪುದಾತ್ ಗೋಂಟು ತಾರೈ. ಇಂದೆಕ್ ಗೋಂಟು ತಾರೈ ಯೂಸ್ ಮನ್ಪೊಡಾಪುಂಡು, ಪಜ್ಜಿ ತಾರೈ ಪಾಡೊಡ್ಚಿ. ಬೊಕ ಒಂಜಿ ಚೂರು ರುಚಿಕ್ ಬೋಡೈನಾತ್ ಉಪ್ಪು. ಈತೆ ಯಾರುಂಡು ಸಾಮಾನು ಬೇತದಾಲ ಬೋಡೊಂದಿಜ್ಜಿ ಇಂದೆಕ್. ಇತ್ತೆ ಮೂಲೊಂಜಿ ಬನಲದಿ ಒಂದೆ ತುಲೆ ಐಕ್ ಕುಡುನ್ ಪಾಡೊನ್ಗ. ಈ ಕುಡು ಲಾಯ್ಕ್ ಕಾಯೋಡು ನಮಕ್ ಒಂತೆ ಪಟ ಪಟ ಸೌಂಡು ಬರ್ಪುಂಡು. ಸೌಂಡು ಬನ್ನೇಟ ಅಂದೇನು ನಮಕಿತ್ತೆ ಒಂಚೂರು ಪೊತ್ಪೆರುಂಡು. ಗ್ಯಾಸನ್ನ ಹೈ ಫ್ಲೇಮ್ ದೀದೆ ನಿಕುಲು ಪೊತ್ಪುಲೆ ಎಡ್ಡೆ ಕಾಯೋಡು. ಇಂದು ದಾಯಗ್ ಕೆಡ್ಡಸದಪಗ ಈ ಕುಡು ಅರಿ ಪೊಡಿನ ತಿನ್ಪುನ್ ಪಂಡ ನಮಕ್ ಚಲಿತ ಟೈಮುಡು ಪೂರ ಈ ಎಲು ಮಾಸರ್ದು ಬುಡ್ಪುಂಡು ಪನ್ಪೆರ್ತುಲೆ. ನಮಕ್ ಚಲಿತ ಟೈಮುಡು ಏಪಲ ಈ ಮೇಯ್ಕೈ ಬೇನೆ ಕೈಕಾರ್ ಬೇನೆ ಪೂರ ಜಾಸ್ತಿ ಇಪ್ಪುಂಡು. ಪನ್ನಗ ಪಾತೆರ್ನಗ ನಮ್ಮ ಪನ್ಪ ಚಳಿ ಅಂಚ ಜಾಸ್ತಿ ಬೇನೆ ತೋಜೋಡು ಪಂಡದು. ಇಲ್ಲಡ ಪ್ರಾಯದಕುಲು ಇತ್ತೆರಡ ಅಕ್ಲೆಗ್ ಜಾಸ್ತಿ ಬೇನೆ ಇಪ್ಪುಂಡು ಮೇಯ್ಕೈ ಬೊಕ್ಕ ಕಾರು ಗಂಟು ಗಂಟು ಪೂರ. ಅಪ್ಪಗ ಪನ್ಪೇರು ಎಳ್ಳು ಮಾಸಾರ್ದು ಬುಡ್ಪಿನ್ ಪಂಡದು. ಎಂಕಲ ಗೊತ್ತುಜ್ಜಿ, ಎಂಕಲ್ನ ಹಿರಿಯಕುಲು ಪೂರ ಪಂಡದೇ ಗೊತ್ತು ಎಂಕಲ ಅಂಚ ಪನ್ಪೇರು. ಐಕ್ ವರ್ಷಡುವರ ಈ ರೀತಿ ಕುಡುವಾರಿ ಪೊಡಿನ ಮಲ್ತ್ ತಿಂದನಾಂಡ ಅವು ಪೂರ ಸರಿ ಆಪುಂಡು, ಒಂಚೂರು ದೇಹಗ್ಲ ಶಕ್ತಿ ಕೊರ್ಪುಂಡು, ಎಡ್ಡೆ ಒಂದು ಒಂಚೂರು ಹೆಲ್ತ್ಗ್ ಪೂರ ಪಂಡದು. ಅವು ಒಂಜಿ ಅಕಲ ದುಂಬುದಕಲ ಹಿರಿಯಕಲ್ನ ಪಾತೆರ ಅಕಲು ದುಂಬು ಈ ಕ್ರಮನ ಅನುಸರಿಸೊಂದಿತ್ತೇರು. ಇತ್ತೆ ಇತ್ತೆ ಪೂರ ಮರತ್ತು ಪೋಂದುಂಡು ಮಾತೆರೆಗ್ಲ. ಐಕೋಸ್ಕರ ನೆನಪು ಹುಟ್ಟಾಗ ಕೆಲವು ಗೊತ್ತಿ ಜನಕ್ಲೆ ಗೊತ್ತಿಪ್ಪಡ ತೆರಿಯನಡು ಒಂಚೂರು ನಮಕ್ಲ ನಮ್ಮ ಜೋಕ್ಲೆಗ್ ಈ ವಿಷಯನ್ ಪೂರ ಒಂಚೂರು ಪಂದ್ ಕೊರ್ಕ ನಮಕ್ ಗೊತ್ತಿತ್ತಿನೇನು ದುಂಬುದಿಂಚ ಬತ್ತಿನ ಕ್ರಮಕ್ಕಲು ಪೂರ ಮರಪುನ ಬೊರ್ಚಿ ಪನ್ಪುನ ಉದ್ದೇಶ ಯಾನ್ ನಿಕ್ಲೆಗ್ ತೋಜಾವೊಂದುಲ್ಲೆ. ಅಂಚನೆ ಮೂಜಿ ದಿನತ ಕೆಡ್ಡಸಡ್ ಎಂಕುಲು ಎಂಕಲ್ನ ಊರುಡು ಆಚರಿಸವನು ನಡು ಕೆಡ್ಡಸನ. ನಡು ಕೆಡ್ಡಸದಾನಿ ಎಂಕ್ಲೆಗ್ ಇಂಚ ಕುಡುವಾರಿ ಪೊಡಿ ಐದು ಬೊಕ್ಕ ನುರ್ಗೆ ಬದನೆ ಕಜಿಪು ಅಂಚನೆ ಗೋಳಿದೆರೆತ ಅಡ್ಡೆ. ಗೋಳಿದೆರೆತ ಅಡ್ಡೆದ ರೆಸಿಪಿ ಯಾನ್ ದುಂಬು ನಿಕ್ಲೆಗ್ ಪಾಡ್ದೆ, ವೀಡಿಯೋ ಪಾಡ್ದೇನು ಅಲ್ಪ ತೂವೊಲಿ ನಿಕ್ಲೆಗ್. ಗೋಳಿದೆರೆತ ಅಡ್ಡೆ ಅಂಚನೆ ನಾನ್ ವೆಜ್ ಆವಡೆ ಎಂಕ್ಲೆಗ್ ನಡು ಕೆಡ್ಡಸದಾನಿ. ನಡು ಕೆಡ್ಡಸದಾನಿ ನಾನ್ ವೆಜ್ ತಿಂದು ಜಿನ್ನಾಂಡ ಎಳ್ಳು ಸುರಿ ಉಂಡು ಪನ್ಪೇರು. ಅವ್ಲ ಒಂಜಿ ಹಿರಿಯಕ್ಲ ಪಾತೆರಂದೆ ಪನೊಲಿ ಆನಿ ನಾನ್ ವೆಜ್ ತಿನ್ನೋಡೆ ದಾದಾಂಡಲ ಪಂಡದು ಅವೊಂಜಿ ಪಾತೆರ ಹಿರಿಯಕ್ಲನ ಅಕ್ಲು ಮಂತೊಂಬ ಈ ದಿನ ಕ್ರಮ. ಐಕೋಸ್ಕರ ಈ ಕುಡುವಾರಿ ಪೊಡಿ ಬೊಕ್ಕ ಆನಿದ ದಿನಟ್ಟು ನಾನ್ ವೆಜ್ ಪೂರ ತಿನ್ಪುನು. ಅಂಚನೆ ಮೂಜಿ ದಿನತ್ತ ಕೆಡ್ಡಸನ ನಮ ಆಚರಿಸವ. ಮೂಜಿನ ದಿನತ್ತಾನಿ ಲಾಸ್ಟ್ ದಾನಿ ನಮಕ್ ಭೂಮಿಗೆ ಎಣ್ಣೆ ಮೈಪುನ ಕ್ರಮ ಪೂರ ಉಂಡು. ಅವು ಯಾನ ನಿಕ್ಲೆಗ್ ತೋಜಾವೆ ನಿಕ್ಲೆಗ್ ಎಂಕುಲು ಎಂಚ ಮಲ್ಪುವ ಎಂಕುಲು ಆ ರೀತಿ ಭೂಮಿಗೆ ಎಣ್ಣೆ ಮೈಪುನ ಪೂರ ಪಂಡದು ಒಂಜಿ ಚೂರು ನಿಕ್ಲೆಗ್ ಯಾನ ತೋಜಾವೆ ವಾ ಕ್ರಮ ಎಂಕುಲು ಅನುಸರಿಸವ ಪಂಡದು. ಓಕೆ ತೆರಿಯೊಂಡರತೆ ಕೆಡ್ಡಸದ ವಿಶೇಷತೆ ಏನ ಪಂಡದು. ದಾಯಗ್ ಈ ಕುಡುವರಿ ಬೊಕ್ಕ ನುರ್ಗೆ ಬದನೆ ಅಂಚನೆ ನಾನ್ ವೆಜ್ ಆನಿದ ದಿನಟ ದಾಯ ಮಲ್ಪುನುಂದ ಗೊತ್ತಾದಿಪ್ಪು ನಿಕ್ಲೆಗ್. ತೂಲೆ ಒಂದಿತ್ತೆ ಕಾಯಿಂಡು ಇಂಚ ಕಪ್ಪಾವಡು ಕುಡು ಕಪ್ಪಾದ ಪಟ ಪಟ ಸೌಂಡ್ ಬರೋಡು ಯಾವಿತ್ತೆ ತೂಲೆ ಕುಡಾವುನ ತೋಜೊಂದಿಪ್ಪು ನಿಕ್ಲೆಗ್. ಇತ್ತೆ ಅವೆಂದೆತ್ತೆ ಯಾನ್ ಇತ್ತೆ ಅವೇ ಬನಲೆಗ್ ಅರಿ ಪಾಡೊನ್ಗ. ಅರಿ ಲಂಚನೆ ಲಾಯ್ಕ್ ಕುರ್ಲೋಡು ಉಂದು ಕುರ್ಲು ಬನ್ನೇಟ ನಮ್ಮ ಅವೇನು ಪೊತ್ತೊಂದುಪ್ಪೊಡು ಒಂಚೂರು ಟೈಮ್ ತಾಗೊಂಡು. ಕುಡು ಅಂಡ ಬೇಗ ಕಾಯಿಂಡು, ಅರಿ ಒಂಚೂರು ಟೈಮ್ ದೆತ್ತೊಂಡು ಕಾಯರೆಗ್. ಲಂಚನೆ ಎಡ್ಡೆ ಪೊತ್ಪುಗ. ಲಾಯ್ಕ್ ಕಾಯಡು ಒಂದಕ್ಕೆ ಉರ್ಪೆಲರಿ ಯೂಸ್ ಮನ್ಪೊಡಪ್ಪು ನಮ್ಮ ಬೊಳಂತರಿ ಪಾಡ್ನಾತ್ ಟೇಸ್ಟ್ ಆಪುಜಿ ತೂಲೆತ್ತೆ ಒಂಜಿ ಕಾಲ್ವಸಿ ತಾತ್ ಕಾಯ್ದುಂಡು ನಲ್ಲ ಕಾಯರೆ ಗುಂಡು ಒಂಜಿ 3/4% ತಾತ ನಲ್ಲ ನಿಕ್ಲೆಗ್ ಕಾಯರೆ ಗುಂಡು ತೂಲೆ ಇತ್ತೆ ಲಾಯ್ಕ್ ಕುರ್ಲುಂಡು ಮಾತ ಅರಿಲ ಒಂಜೇ ಲೆಕ್ಕ ಕುರ್ಲುದುಂಡು ತುಲೆ ಇಂಚ ಈ ಟೈಪ್ ಕುರ್ಲೋಡು. ಓಕೆ ಇತ್ತೆ ಅವೇನು ದೆತ್ತೆಯಾನ ಇತ್ತೆ ಪಿರ ಅವೇ ಬನಲೆಗ್ ತಾರೈನ ಪಾಡ್ದು ಒಂಚೂರು ಫ್ರೈ ಮಂತೊಂಗ. ತಾರೈ ಜಾಸ್ತಿ ಕಾಯಿನ ಅವಶ್ಯಕತೆ ಇಜ್ಜಿ ಒಂತೆ ಬೆಚ್ಚ ಆಯಿನ ಮುಟ್ಟ ದೆನ್ನಿಕುಲು ಕಾಯಾರಡ ಯಾವು ಚೂರು ಲೈಟ್ ಬ್ರೌನ್ ಕಲರ್ ಬನ್ನೇಟ ಕಾಯಿನ ಯಾರು ತುಲೆ ಯಾರು ಇತ್ತೆ ಇತ್ತು ಕಾಯಿನ ಇತ್ತೆಂದೆಲ್ಲ ಒಂಜಿ ಬಟ್ಟಲ್ಗೆ ಪಾಡ್ಗ ಒಟ್ಟಿಗೆ ಪಾಡೊಡ್ಚಿ ಪೂರ ನಿಕುಲು ಸಾಮಾನು ಪೊತ್ತುದು ಬೇತೆ ಬೇತೆನೆ ಪಾಡೊನ್ನೆ. ಇತ್ತೆ ಫಸ್ಟ್ಗೆ ಮುಲ್ಪ ಕುಡು ಪೊಡಿ ಮಂತೊಂದುಲ್ಲೆ ಕುಡು ಒಂಜಿ ಅರ್ಧ ಕಪ್ಪು ಇತ್ತಿನ ಹಿಡ್ದಾರ ಒರಾನೆ ಪಾಡೊಂದು ಇಂಚ ಪೊಡಿ ಮನ್ಪುನ ಜಾರುಗ್ ಒರಾನೆ ಪೂರ ಪಾಡೊಂದು ಪೊಡಿ ಮಲ್ಪೆರೆಗ್ ಆಪುಂಡು. ಓಕೆ ತುಲೆ ಈ ಕುಡುನು ಒಂಚೂರು ನೈಸ್ ಪೊಡಿ ಮಲ್ಪುಗ ಬೊಕ ಅರಿ ತರಿ ತರಿ ಅದು ಪೊಡಿ ಮಲ್ತಂಡಯ್ಯ ಒಂದು ಚೂರು ನೈಸ್ ಪೊಡಿ ಆವಡು. ಓಕೆ ತುಲೆ ಒಂದು ತೆಡ್ಡೆ ಪೊಡಿ ಆತಂದು ಅಂಚನೆ ಇತ್ತೆ ಅರಿನ ಪಾಡ್ದು ಪೊಡಿ ಮಂತೊಂಬರ್ಕ. ಅರಿ ಮಸ್ತ್ ಇತ್ತಿನ ಹಿಡ್ದಾರ ರಡ್ಡು ಸಲ ಪಾಡ್ದು ಪೊಡಿ ಮನ್ಪೊಡು ಹಾಕೊಂಡು. ಒಂಜೊಂಜಿ ಊರುಡು ಒಂಜೊಂಜಿ ಕ್ರಮಟ್ಟು ಈ ಕುಡು ಅರಿ ಪೊಡಿನ ಮಲ್ಪೇರು ಕೆಲವು ಪೊಡಿ ಮಲ್ಪೇರು ಕೆಲವು ಇಡಿ ಪಾಡ್ದು ಅಂಚನೆ ಪೊತ್ತುದು ಅಂಚನೆ ತಿನ್ಪೇರು. ಅಂಡ ಎಂಕ್ಲಿನ ಊರುಡು ಹೆಚ್ಚಾದ ಇಂದೇ ಕ್ರಮಟ್ಟು ಕುಡು ಅರಿ ಪೊಡಿ ಮಲ್ಪೇರು ಕೆಡ್ಡಸಾಗು. ಇತ್ತೆ ಅರಿವಂತ ಪಾಡ್ದು ಪೊಡಿ ಮಂತೊಂದು ಅರಿ ಜಾಸ್ತಿ ಪೊಡಿ ಆಪಿನ ಬುಡ್ಚಿ ತೂಲೆ ಒಂದೇ ರೀತಿ ಪೊಡಿ ಅಂಡ ಯಾರುಂಡು ನಮಕ್ ತಿನ್ನಾಗ ಬಾಯಿಗೆ ತಿಕ್ಕೊಡವು ತಿಕ್ಕಂಡನೆ ಲಾಯ್ಕಾಪ್ನು. ಇತ್ತೆ ಅಂಚನೆ ಕುಡು ಅಂತ ಇತ್ತೀನಿ ಎಲ್ಲ ಯಾನು ಪೊಡಿ ಮಂತೊಂಬರ್ಪೆ. ಬಾರಿ ಟೇಸ್ಟ್ ಆಪುಂಡು ತಿನ್ರೆಗ್ಲ ಒಂದು ಜೋಕ್ಲೆಗ್ಲ ಮಸ್ತ್ ಇಷ್ಟ ಆಪುಂಡು. ಬೆಲ್ಲ ಪಾಡ್ಲು ಅಂಚೆ ಹಿಡ್ದಾರ ಚೀಪೆ ಉಪ್ಪು ಹಿಡ್ದಾರ ಜೋಕ್ಲು ಇಷ್ಟೊಟ್ಟು ತಿನ್ಪೇರು. ಇತ್ತೆ ತಾರೈ ತಾರೈಲ್ಲ ಅಂಚನೆ ಪೊಡಿ ಮಂತೊಂಬರ್ಕ. ತುಲೆ ತಾರೈಲ ಪೊಡಿ ಆತಂದು ಮಸ್ತ್ ಪೊಡಿ ಆಡುಂದಿಜ್ಜಿ ತಾರೈಲ. ಇತ್ತೆ ಪೂರ ಒಂಜಿ ಬೌಲ್ಗೆ ಪಾಡ್ದು ನೆನಿತ ಲಾಯ್ಕ್ ಮಂತ್ ಮಿಕ್ಸ್ ಮಂತ ನೋಡಿ ನಮಕ್. ಚೂರು ಉಪ್ಪು ಪಾಡೋಡು ಉಪ್ಪು ಜಾಸ್ತಿ ಪಾಡೋಚಿ ಚೂರು ರುಚಿಗೆ ತಕ್ಕ ಒಂಚೂರು ಉಪ್ಪು ಆತೆ ತುಲೆ ಇತ್ತೆ ಯಾರುಂಡು ಉಪ್ಪು ರುಚಿಗೆ ತಕ್ಕ ಪಾಡ್ನ ಯಾರು ನೆನಿತ ಲಾಯ್ಕ್ ಮಲ್ತೋರ ಕೈಟೆ ಮಿಕ್ಸ್ ಮಲ್ತೊಂಗ ಮಿಕ್ಸ್ ಮಲ್ತೊನ್ಲೆ ಪೂರ ಮಿಕ್ಸ್ ಮಂತ ಆಯ್ನಡ್ ಬೊಕ್ಕ ಲಾಸ್ಟ್ ನಿಕುಲು ಬೆಲ್ಲ ಪಾಡ್ಯಾರ ನಾಂಡು ಯಾನ್ ದೆತೊನ್ನ ಅಳತೆಗ್ ಪ್ರತಿ ಒಂಜಿ ಅಳತೆಗ್ಲ ಈ ಕುಡು ಆವಡು ಅರಿ ಆವಡು ತಾರೈ ಆವಡು ಯಾನ್ ಒವು ಅಳತೆ ದೆತೊಂದ ಅಳತೆಗ್ ಯಾನ್ 1/4 ಕಪ್ ಬೆಲ್ಲ ತೋಜದ ನಿಕ್ಲೆಗ್ ಅಡ ಕರೆಕ್ಟ್ ಆತಂದು ಪರ್ಫೆಕ್ಟ್ ಆತಂದು ಆತ ಬೆಲ್ಲ ಪಾಡ್ನ ಯಾರುಂಡು ಜಾಸ್ತಿ ಪಾಡ್ನ ಚೀಪೆ ಜಾಸ್ತಿ ಆಪುಂಡು. ನಿಕ್ಲೆಗ್ ಇಷ್ಟ ಎತ್ತಂಡ ಒಂಚೂರು ಜಾಸ್ತಿ ಪಾಡೋಲಿ ಬೋಡಾಂಡ ಚೀಪೆ ಇಂಕ್ಲೆಗ್ ಜಾಸ್ತಿ ಬೋಡೊಂದು ಇತ್ತಂಡ ಒಂಚೂರು ಜಾಸ್ತಿ ಪಾಡೋನಲ್ಲಿ ತೊಂದರೆ ಇಜ್ಜಿ. ಆಂಡ ಸಾಧಾರಣ ಈತ ಯಾರುಂಡು ಯಾನ ತೊಚ್ಪೈನಾತ 1/4 ಕಪ್ ಬೆಲ್ಲ ನಿಕ್ಲೆಗ್ ಯಾರುಂಡು ಲೈಕ್ ಮಲ್ತೊಂದು ತರ ಮಿಕ್ಸ್ ಮಲ್ತೊನ್ನೆ ಮಿಕ್ಸ್ ಆಡೊಂದಿತ್ತು ಎಡ್ಡೆ ತುಲೆ ಇಂದಿತ್ತೆ ರೆಡಿ ಆತಂಡು ಎಡ್ಡೆ ಪರಿಮಳ ಬರೋದುಂಡು ನಮ್ಮ ಅರಿ ಕುಡು ಪೊತ್ಪುನಗನೇ ಪರಿಮಳ ಬರೋದಿತ್ತುಂಡು. ಇತ್ತೆ ಪೂರ ಮಿಕ್ಸ್ ಮಲ್ತಾನಾಗ ಪೊಡಿ ಮಲ್ತದ್ದು ಬಾರಿ ಪರಿಮಳ ಬರೋದುಂಡು. ನಿಕ್ಕುಲ್ ಮಲ್ಪುಲೆ ಮೂಜಿ ದಿನತ ಕೆಡ್ಡ ಸರ್ದು ಒಂಜಿ ದಿನ ಅಂಡಲಂದೇನು ಮಲ್ತದ್ದು ಇಲ್ಲದಕ್ಕಳು ಮಾತೆರ್ಲ ತಿನ್ಲೆ ಹೆಲ್ತ್ಗ್ಲ ಎಡ್ಡೆ ಅಂಚನೆ ದುಂಬುದಾಕಲ್ನ ಹಿರಿಯಾಕಲ್ನ ಒಂಜಿ ಕ್ರಮ ನಮ್ಮ ನೆನಪು ಮಲ್ತಿಲೆ ಕಲಾಪುಂಡು. ಓಕೆ ಫ್ರೆಂಡ್ಸ್ ಎನ್ನ ಇನ್ನಿತ ಈ ಒಂಜಿ ಕುಡು ಅರಿ ಪೊಡಿ ನಿಕ್ಲೆಗ್ ಇಷ್ಟ ಆದಿಪ್ಪು ಅಂಚನೆ ನಿಕ್ಲೆಗ್ ಒಂಜಿ ಯೂಸುಲ ಆವು ಪಂಡದ ಯಾನ್ ಎನ್ನಿವೆ ನಿಕ್ಲೆಗ್ ಮಾತೆರೆಗ್ಲ ಇಷ್ಟ ಆದಿತ್ತಂಡ ಇನ್ನ ವೀಡಿಯೋಸ್ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಅಂಚನೆ ನಿಕ್ಲ ಅಭಿಪ್ರಾಯలను ಕಮೆಂಟ್ ಮೂಲಕ ಎಂಕ್ ತೆರಿಪಾಲೆ. ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಎನ್ನ ಚಾನಲ್ ತೂಂದುಲ್ಲರ ಪೂರರ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ. ಓಕೆ ಅಂಚಾಡ ನನ್ನ ತಿಕ್ಕಗ ನೆಕ್ಸ್ಟ್ ವೀಡಿಯೋಸ್ ನೆಕ್ಸ್ಟ್ ರೆಸಿಪಿ ದೊಟ್ಟಿಗೆ ಅತ್ನೆಟ್ಟ ಪೂರೆರ್ಲ ಆರೋಗ್ಯವಾದ ಪುಲೆ. Take care, bye.